ಫ್ರೆಂಡ್ಸ್ ಇಂಚೆಲ್ಲರು ಮಾತೆಲ್ಲ ಯಾನಂತೂ ಬಿಂದಾಸ್ ಆದಲ್ಲೇ ನಿಗುಲ್ಲ ಮಾತೆಲ್ಲ ಸೌಖ್ಯಲ್ಲರ ಅಂದೇನುವೆ ಸೊ ಇನಿ ವ್ಲಾಗ್ ಅತ್ತು ಒಂಜಿ ಇಲ್ಲಿ ಒಂಜಿ ಕುಕ್ಕಿಂಗ್ ಒಂಜಿ ಮಲ್ಪುಗ ಅಂದಲ್ಲೇ ಪಂಡ ಚಿತ್ರಾನ್ನ ಸಿಂಪಲ್ ಆದ ಎಂಚ ಮಲ್ಪುನೊಂದು ಚಿತ್ರಾನ್ನ ಪನ್ಪುನು ಫಸ್ಟ್ ಆಫ್ ಆಲ್ ಸಿಂಪಲ್ ದಾಲ ಮಲ್ಲ ಇಜ್ಜಿ ಬಟ್ ಕೆಲವರು ಎಂಚ ಪಂಡ ಚಿತ್ರಾನ್ನ ಗೊಜ್ಜು ಬಂದು ಪೂರ ಮಲ್ದು ಪಂಡ ತಾರಾಯಿ ಕಾಯಿ ಮುಂಚಿ ಅವೇನು ಒಂದು ಮಲ್ತದು ಅರೆತದು ಅಂಚ ಮಲ್ಪುವೆರು ಬಟ್ ಯಾನು ಮುಲ್ಪ ಸಿಂಪಲ್ ಆದು ಒಂತ ಇಂಗ್ರೀಡಿಯೆಂಟ್ಸ್ ಬೇಗ ಎಂಚ ಮಲ್ಪುನು ಬಂದು ಯಾನು ತೋಷ್ಪಾಗ ಅಂದುಲ್ಲೆ ನಮಗೆ ಲಕ್ಕದೆ ಎನ್ನ ಪಾತ್ರದ ನಡುಟು ಆಯನ ಪಾತ್ರೆಲ್ಲ ಬರು ಸೊ ಚೂರು ಡಿಸ್ಟರ್ಬೆನ್ಸ್ ಇತ್ತಂದ್ರೆ ಅಡ್ಜಸ್ಟ್ ಮಲ್ತಂದೆ ಓಕೆ ಫಸ್ಟಿಗೆ ಯಾನು ಮುಲ್ಪ ಐತೆ ಕುಕ್ಕರ್ಡು ನುಪ್ಪುದೀತೆ ಯಾನು ಮುಲ್ಪ ಒಂಜರ ಪಾವು ಪಾಡ್ದೆ ಆತ್ವ ಚಿತ್ರಾನ್ನಾಗ ಯಾನು ಯೂಸ್ ಮಲ್ಪುಜಿ ಏತ್ ಬೋಡಂತೂ ಅದು ಯೂಸ್ ಮಲ್ತು ಉಳಿದಿನ ಮಧ್ಯಾಹ್ನ ರಸಗ ಹಾಕೊಂಡು ನೆಕ್ಸ್ಟ್ ಬೋಡಿಪ್ಪುನ ತುಪ್ಪ ಯಾನು ಮುಲ್ಪ ತುಪ್ಪ ಯೂಸ್ ಮಲ್ತೊಂದುಲ್ಲೆ ಎಣ್ಣೆ ಆಯಿಲ್ ಅಂಡ್ ಆಯಿಲ್ ಯೂಸ್ ಮಲ್ಪೊಲಿ ಬೊಕ್ಕ ಒಗ್ಗರಣೆಗೆ ಸಾಸಿವೆ ಬೊಕ್ಕ ಹಸಿಮೆಣಸು ಒಂಜಿ ರಡ್ಡಿಗೆ ತೊಂದೆ ಆ್ಯಂಡ್ ಒಂಜಿ ಈ ಥರ ಉಂದು ಮುಂಚಿಗೆ ತೊಂದೆ ಘಾಟಿ ಮುಂಚಿದನು ಪನ್ಪೆರತ ಅವುಗೆ ತೊಂದೆ ಹಿಂಗೆ ನೇಮ್ ಗೊತ್ತು ಜೈಕ್ ಘಾಟಿಯ ಊರ್ದನ ಅಂದು ಐ ಥಿಂಕ್ ಘಾಟಿ ಆದಿಪ್ಪುಡು ಬೊಕ್ಕ ಒಂದು ಬೇರ್ ಸೊಪ್ಪು ಮುಲ್ಪಾನು ಒಂದು ನೀರುಳ್ಳಿಗೆ ತೊಂದೆ ನೀರುಳ್ಳಿ ತಿನ್ಪುಜಿರು ಅಥವಾ ನೀರುಳ್ಳಿ ಚಿತ್ರಾನಾಗ ಎಡೆ ಆಪುಜಿ ಅಥವಾ ಇಷ್ಟ ಆಪುಜಿ ಪನ್ಪುನಾಗಲು ಸ್ಕಿಪ್ ಮಲ್ಪೊಲಿ ಎಂಕಿಷ್ಟ ನೀರುಳ್ಳಿ ಪಾಡ್ದು ಸೊ ಯಾನು ನೀರುಳ್ಳಿಗೆ ತೊಂದೆ ಬೊಕ್ಕ ಶೇಂಗಾ ಒಂದು ನೆಲಗಡಲೆ ಆ್ಯಂಡ್ ಒಂತ ಉದ್ದಿನಬೇಳೆ ಕಡಲೆಬೇಳೆಲ್ಲ ಪಾಡುಲಿ ಬಟ್ ಕಡಲೆಬೇಳೆ ಐತೆ ಯಾನು ಕಂದಿನ ಇಜ್ಜಿ ಸೊ ಯಾನು ಪಾಡೊಂದು ಇಜ್ಜಿ ಬೊಕ್ಕ ಒಂದು ಲಿಂಬು ಎಂಕ್ ಒಂದು ಮೇನ್ ಇಂಗ್ರೀಡಿಯೆಂಟ್ ದಾಯ್ ಪಂಡ ಎಂಕ್ ಚಿತ್ರಾನ್ನ ಒಂಚೂರು ಪುಲಿ ಪುಲಿ ಆದಿತ್ತನ ಶೋಕ್ ಹಾಕೊಂಡು ಸೊ ಲಿಂಬು ಇದು ಮಲ್ಲಗೆ ತೊಂದೆ ಲಾಸ್ಟಿಗೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಅಂತ ಅರಶಿನ ಬೊಕ್ಕ ರುಚಿಗೆ ತಕ್ಕ ಉಪ್ಪು ಓಕೆ ನಾನು ವಿಸಿಲ್ ಆತಂಡು ವಿಸಿಲ್ ಕೊತ್ತುಂಡು ಸೊ ಲೆಟ್ಸ್ ಬಿಗಿನ್ ದ ವಿಡಿಯೋ ಲೆಟ್ಸ್ ಬಿಗಿನ್ ದ ಕುಕ್ಕಿಂಗ್ ಬಾಣಲಿ ಒಂದೊಂತ ದಪ್ಪ ಉಂಡು ಸೊ ಅಂತ ಒಂದು ಬೆಚ್ಚ ಆಯ್ದಂತ ಟೈಮ್ ಆಗುಂಡು ಒಂದೇನು ಬೆಚ್ಚ ಆಗ್ಬೇಕನೆ ನಾನು ತುಪ್ಪ ಪಾಡುವೆ ಅಂತ ಬೆಚ್ಚ ಆಗಲಿ ಸೊ ಮುಲ್ತುವಲಿ ಒಂದೇನು ಎಂಕುಲು ಪೊಸತ್ತು ಪಾಡ್ಪಾಯಿನಿ ಪಂಡ ದುಂಬು ದಾದ ಅನ್ಪುನು ಸಿಮೆಂಟ್ದ ಟೈಲ್ಸ್ ಇತ್ತಂಡು ಮೂಲು ಅವೆಂಚ ಆದಿತ್ತನು ಅಂಡ ಉಂದಾದಿತ್ತನು ದಾದ ಕ್ರ್ಯಾಕ್ ಆದಿತ್ತನು ಮಸ್ತ್ ಕೋಡಿಡು ಅವು ಸಿಮೆಂಟ್ದ ಒಂದು ಆಯ್ನಡ್ದವರ ಎಂಕ್ ಈ ಸಾಂಬಾರ್ ಬೂರುಂಡ ಅಥವಾ ದೋಸೆದ ಹಿಟ್ಟು ಮಿನಿ ತಿರ್ತು ಬೂರುಂಡ ಒಚ್ಚರಿಗೆ ಮಸ್ತ್ ಬಂಗ ಅವನಿತ್ತಂಡ ಪಂಡ ಪೋರಿತ್ತು ಇಂಚಿನ ಕುಂಟೆ ಎಂಕ್ ಮುಜಿನಾಲ್ ಬೋಡಿತ್ತನು ಹೊರ ಸ್ಲ್ಯಾಬ್ ಕ್ಲೀನ್ ಮಲ್ಪೊಡಂಡ ಸೊ ಅದಕ್ಕೆ ಎಂಕಲು ಇನ್ನೇನು ಕನದು ಇದಿತ್ತ ಒಂದೇನು ಕನತದು ಎಲ್ಲ ಲಕ್ಷ ದೀಪ ಒಂಜು ವರ್ಷ ಹಾಕೊಂಡು ಬಟ್ ಎಂಕಲೆಗೆ ಜನ ತಿಕ್ಕೊಂಡು ಇಚ್ಚಾಂಡು ಪಾಡಾರೆ ಈ ಟೈಲ್ಸ್ ಎಂಕಲ್ ಕಂದಿತ್ತೀನಿ ಎಡ್ದು ಬೊಕ್ಕ ಮೊರಾನಿ ಬತ್ತದು ಒಂಜಿ ಮಂತ ಅಂಡು ಸೊ ಒಂದು ಟೈಲ್ಸ್ ಎಂಕಲ್ ಕಂದಿನಿ ಒಂದು ಟೈಲ್ಸ್ ಉಂಟೋಜಂಡ ಈ ಒಂದು ಟೈಲ್ಸ್ ಒಂದು ಅಗುಲೆ ಪತ ಬತ್ತೀನಿ ಇನ್ನೊಂಚು ದಪ್ಪ ಉಂಡು ಥರ ಅಗುಲೆ ಬತ್ತದು ಪಾಡ್ದು ಪೋಯಿರು ಒಟ್ಟುಗು 5,000 ಮುಟ್ಟ ಹಣ್ಣು ಎಂಕಲೆದು ಒಂದು ಎಂಕುಲು ಎಕ್ಸ್ಟ್ರಾ ಕಂದ ನೆಕ್ಕೆ 700 ಒಂದು ಸಾವಿರದ 4 ನಂದಿನ ಒಂದಕ್ಕೆ ಕಂದಿನ ಬೊಕ್ಕ ಪಾಡಿನ ಚಾರ್ಜಸ್ ಬೊಕ್ಕ ಒಂದು ಉರಿದಿನ ಪೀಸ್ ನಲ್ಪ ದೇವರ ನಲ್ಪ ಎಂಕುಲು ಪಾಡಿಯ ದೇವರ ಅಂಡದಾದುಂಡು ಐಕ್ ಪಾಡಿಯ ಆಯಿಲ್ ಪೂರ ಬುರ್ಲದಲ್ಲ ಹಾಲ ಅಂದ ಲೆಕ್ಕ ಸೊ 5,000 ಮುಟ್ಟ ಆದಿತ್ತಂಡು ಸೊ ಯಾನಪ್ಪ 2 ಸ್ಪೂನ್ ತುಪ್ಪ ಪಾಡೋದಿಲ್ಲ ನಿಗಲೆಗೆ ಎಂಚ ನಿಗಲಿಗೆ ಆಯಿಲ್ ಜಾಸ್ತಿ ಬೋಡ ಕಮ್ಮಿ ಬೋಡ ಒಗ್ಗರಣೆಗೆ ನಿಗಲು ಎಂಚ ಮಾಡುವಾಗ ಆ ಅನುಸಾರ ಪಾಡಲಿ ಯಾನು ಚೂರು ಕಮ್ಮಿ ಆಯಿಲ್ ತುಪ್ಪ ಕೂಡ ಕಮ್ಮಿ ಪಾಡಿನ ಸೊ 2 ಸ್ಪೂನ್ ಏನೋ ಸೊ ಫಸ್ಟಿಗೆ ಸಾಸಿವೆ ಪಟಪಟ ಮಾಡೋದು ಅದು ಬೊಕ್ಕ ಒಂದು ಪಾಡ ನೆಲಗಡ್ಡೆ ಗಾಯಪಂಡ ಇತ್ತೆ ಕಾಯಿ ಮುಂಚಿ ಅಥವಾ ಬೇರೆ ಸೊಪ್ಪು ರೈತೆ ಮಾಡಿಲ್ಲ ಐದು ಬೊಕ್ಕ ನೆಲಗಡ್ಡೆ ಪಾಡಂಡ ನೆಲಗಡ್ಡೆಗೆ ಒಂದು ಟೈಮ್ ಜಾಸ್ತಿ ತಾಗುಂಡು ಕಾಯಲೆ ಅವು ಪಂಡ ಇತ್ತೆಂಚ ಒಂಥರ ನೈಕ್ ಅದುಂಡು ಅವು ನಾನು ಕ್ರಿಸ್ಪಿ ಆವಡು ಕಟ ಅಂಚ ಆವಡು ಸೊ ಅವು ಒಂಥ ಲೇಟ್ ಆಗಿ ನಡೆದವರ ಒಂದು ಕರಂಚಿನ ಸಾಧ್ಯತೆ ಇಟ್ಕೊಂಡು ನಾನು ತುಂಬ ಗೊತ್ತಿದ್ದೇನೆ ತುಂಬ ಪಾಡೊಂದಿತ್ತು ಎರಡು ಗೊತ್ತಾಂಡು ಆಯ್ತು ಫಸ್ಟಿಗಿದೆ ಸಾಸಿವೆ ಬೊಕ್ಕ ನೆಲಗಡ್ಡೆ ಒಂದು ತುಪ್ಪ ಕಾಯ್ದಿಲ್ಲ ಅದು ಆಯ್ತು ನಂತರ ಬೇಗ ಒಂದು
ಬಂದಾಗ ಯಾನು ಉದ್ದಿನ ಬೇಳೆ ಪಾಡ್ದೆ ಲೇಪಂಡ ಉದ್ದಿನ ಬೇಳೆ ಎಲ್ಲ ಒಂತ ಕಲರ್ ಚೇಂಜ್ ಆವಾಡು ಓನಮ್ಮ ಬತ್ತೆ ಆನ ಬತ್ತೆ ಅವ ಲೈಟ್ ಕಲರ್ ಚೂರು ಲೈಟ್ ಬ್ರೌನ್ಗೆ ತಿರ್ಗಂಡ ಯಾವು ಮತ್ತು ಕಾಯಿ ಮುಂಚಿ ಬಾಡೊಂದಿಲ್ಲ ಬೊಕ್ಕ ಒಣ ಮುಂಚಿ ಓಪನ್ ಮಲ್ತು ಬಾಡೊಂದಿಲ್ಲ ಇನ್ನೊಂಚೂರು ಖಾರ ಜಾಸ್ತಿ ಒಂದು ಅವು ಮಲ್ಲ ಉದ್ದದ ಮುಂಚಿ ಒಂದು ಮೂಜೆಕ್ಕೆ ಒಂದು ಸಮ ಬೇಕಂದ್ರೆ ಜಾಸ್ತಿ ಬಂದ ಖಾರ ಹಾಕ್ಬೋದು ಬೋರಂಡ ನಮ್ಮ ಕಾಯಿ ಮುಂಚಿನ ಎಲ್ಲೇ ಕಟ್ ಮಾಡಿ ಪಾಡೋದು ಅಂಡ್ ಅವು ಕೆಲವೊಂದು ಖಾರ ಇಟ್ಕೊಂಡ್ರೆ ಯಾನು ಉದ್ದದ ಕಟ್ ಮಾಡಿ ಪಾಡೋದು ಆಯ್ತು ಖಾರ ಬುಡಿ ಬುಕ್ಕ ಬೋಂಡ ಎತ್ತಿ ಆಯ್ತಾ ಈರುಳ್ಳಿ ಪಾಡೋದಿಲ್ಲ ಈರುಳ್ಳಿಯನ್ನು ಸ್ಲೈಸ್ ಕಟ್ ಮಾಡ್ತದ್ದು ಆಯ್ತಾ ಮಿಡ್ಲಿಗೊಂದು ಕಟ್ ಮಾಡಿದ್ದೀನಿ ಸಾರಿ ಬೇಸೊಪ್ಪು ಹಾಕೋದಿತ್ತಂದು ಸೊ ಬೇಸೊಪ್ಪು ಕಾಯಿ ಮುಂಚಿ ಬೊಕ್ಕ ಒಣ ಮುಂಚಿ ಪಾಡಿ ಕೂಡಲೇ ಬೇಸೊಪ್ಪು ಪಾಡಲಿ ಯಾಕಂಡ ಆಯ್ತಾ ಸ್ಮೆಲ್ ಚೂರು ಬುಡೋಡತ್ತ ಆಪುಳು ಇತ್ತಲ್ಲ ಆಪುದಿಂದಲ್ಲ ಅದಾಗ ಪಾಡಿಂದ ಒಂಚೂರು ತುಪ್ಪದ ಅಂಶ ಇಟ್ಕೊಂಡಿದ್ದೆ ನೀರುಳ್ಳಿ ಪಾಡ್ರಿಂದ ತುಪ್ಪದ ಅಂಶ ಪೂರ ಹೋಯ್ತು ಸೊ ಆಯ್ತು ಆಯಿಲ್ ಕಂಟೆಂಟ್ ಆಯಿಲ್ ಒಕ್ಕ ನೀರುಳ್ಳಿ ಪಾಡ್ದ ನಮಕ್ ಒಂದು ಅದನ್ನೆಲ್ಲ ಪಾಡಗಿಟ್ಕೊಂಡು ಗಡಿಬಿಡಿ ಇಟ್ಕೊಂಡು ಟೈಮ್ ಮಾಡು ಮುಪ್ಪೊಂದು ನಮ್ಮ ಮಲ್ಕೊಂಡ ಒಂದೊಂದು ಕಟ್ ಮಾಡ್ಕೊಂಡು 5 ನಿಮಿಷ ಮುಚ್ಚಿ ರೆಡಿ ಮಲ್ಕೊಂಡೆ ಪಟ ಹಾಕೋದು ಸೊ ಮಲ್ಪರೆ ಬಂದು 5 to 10 minutes ಆಯ್ತು ನಮಗೆ ತಿಂಡಿ ರೆಡಿ ಹಾಕೋದು ಆ್ಯಕ್ಚುಲಿ ಹೆಂಗೆ ಚಿತ್ರಾನ್ನ ಇಷ್ಟ ಅದೇ ಅಲ್ಲ ಹೆಂಗೆ ಒಂಚೂರು ಪುಳಿ ಆಗಿತ್ತಂದ ಲಾಯ್ಕ್ ಹಾಕೋದು ಲೆಮನ್ ರೈಸ್ ಸೊ ಯಾನು ಎನ್ನ ವೆಯ್ಟ್ ಲಾಸ್ ನಾನು ಪಾಡೋದು ಅಂದಿತ್ತೆ ಶಾರ್ಟ್ಸ್ ಆ್ಯಕ್ಚುಲಿ ನಾನು ಪ್ಲ್ಯಾನ್ ಮಾಡಿದ್ದೆ ಕಂಡ ಒಂದೆರಡು ಬುಕ್ಕ ಪಾಡ್ಗ ಅಂತ ಪ್ಲ್ಯಾನ್ ಮಾಡಿದ್ದೆ ಇದು ಸಾಲ್ಟ್ ಪಾಡೊಂದಿಲ್ಲ ಒಂದೆರಡು ಬುಕ್ಕ ಏನು ಪಾಡ್ಗ ಅಂದು ಏನೊಂದಿತ್ತೆ ಪಂಡ 30 days ಚಾಲೆಂಜ್ ಅಂಚ ಪಾಡ್ಗ ಅಂತ ಹೇಳಿದ್ದೆ ಬಟ್ ದಾದ ನಾನು ಊರಿಗೆ ಹೋದು ಬರ್ತಿದ್ದ ನಾನು ಊರಿಗೆ ಹೋಪ 13 ಹೋಗಿ ನಾನು ಮೊದಲೇ 31st ಬರ್ತೀನಿ ನಾನು ಎನ್ನ ವೇಟ್ ದ ಮಿಷಿನ್ ಹಾಲಾಗ್ತಿದ್ದು ಅವು ಏನಾಯ್ತು ಸೆಲ್ಲಾಯ್ತು ಪಾರ್ದು ದೀದಿತ್ತೆ ಆನತರ ಆಯ್ತಾ ವೇಟ್ ಕರೆಕ್ಟ್ ತೋರಿಸ್ಕೊಂಡಿಚ್ಚಿ ಹೊರ ಫೋನ್ ಗುಂಜಿ ಬೇಕು ತೋರಿಸ್ಕೊಂಡು ಸೊ ಅಂಚ ನಾನು ಇತ್ತೆ ವೇಟ್ ಆರ್ಡ್ರ್ ಮಲ್ದೆ ಅಂಡ ಅದಾಗ ನಾವು ಎಂಟು 4 ದಿನದ್ದು ಕುಡ್ಲಾಡಿ ರೋಸ್ಕೊಂಡು ಹೊಂದಿದ್ದೆ ಬರ್ತಾ ಇರ್ತದಾಗ ನಾವು ಅದಕ್ಕೆ ಕುಡ್ಲಾಡಿ ಸ್ಟಕ್ ಆಗ್ತದೆ ಆ ಥರ ಎನ್ನ ಪ್ಲ್ಯಾನ್ ಪೂರ ಫ್ಲಾಪ್ ಆಯ್ತು ಓಕೆ ತುಕ್ಕ ವೇಟ್ ಆರ್ಡ್ರ್ ಮಲ್ದತೆ ಏನು ಬಟ್ಟಿ ಬುಕ್ಕ ಏನು ಮಲ್ಪು ಏನು ಇಲ್ಲಾಡು ತಿನ್ನಾಗ 76 ಇತ್ತೆ ಮುಲ್ಪರ್ದು ಫೋನಾಗ 74 ಇತ್ತೆ ಏನು ಅವ್ರು ನಾರಾಯಣ 31 ಬಣ್ಣಾಗ ತೂನಾಗ 76 kg ಇತ್ತೆ ಸೊ ಅವೇ ಅಂತ ಅವ್ರು ಬೇರೆ ದಾರಿ ಪೂಜೆ ತಾಲಿಜೀನು ಚೂರು ಬಾಲೆಂಟು ಅಣ್ಣ ಅಂಡಿ ಮಂಡ್ಯ ಅದನ್ನು ಸೈಲೆಂಟ್ ಇಲ್ಲಪ್ಪ ಥ್ಯಾಂಕ್ಸ್ ಅಂತ ಓಕೆ ನೆಕ್ಸ್ಟ್ ಅರಶಿನ ಪಲ್ಲೆ ಉಪ್ಪು ನಿಗಲಿಗೆಂಚ ರುಚಿಗೆ ಬೋಡಂಚ ಪಾಡ್ಲೆ ಎನ್ನ ಒಂಚೂರು ಉಪ್ಪು ಕಮ್ಮಿ ದಯಪಂಡೆ ಅಂದ ಅದನ್ನೆಲ್ಲ ಸಾಂಬಾರು ಮಾಡ್ತಾರ ಅದನ್ನ ಅಡಿಗೆ ಮಾಡ್ತಿಡಲ್ಲ ಏನು ಉಪ್ಪು ಕಮ್ಮಿ ಇಟ್ಕೊಂಡೆ ನನ್ನ ಹಸ್ಬೆಂಡ್ ಒಂಚೂರು ಉಪ್ಪು ಕಲರ್ ಆಗಲ್ಲ ಅಂತೀರಿ ದಯಪಂಡೆ ಹೆಂಗೆ ಬಂದ ಇದೇನು ಉಪ್ಪು ಬಾರ್ದು ಮಾಡ್ತೇವೆ ಹೆಂಗೆ ಅವು ಅಂತ ಚಪ್ಪೆ ತೊಯ್ತೀನಿ ನಾರ್ಮಲ್ ಅದೇ ಅನ್ನತ್ತೆ ನೆಲ್ಲಡು ಕೂಡ ಮಲ್ಪೇರ ಏನು ತಿನ್ಪೇರ ಎಂಕೊಂತ ಚಪ್ಪೆ ತೊಯ್ದು ಉಪ್ಪು ಜಾಸ್ತಿ ಬಾಡೋಣ ಸೊ ಎಂಕೊಂತ ಉಪ್ಪು ಜಾಸ್ತಿ ಅವೇನೇನು ಇಲ್ಲದ ನಂತನೈತೆ ಏನು ಮಲ್ಕೊಂಡು ಮಂಚಿನ ಮಲ್ಕೊಂಡು ಕೊಡೋಣ ಉಪ್ಪು ಕಷ್ಟ ಹಾಕೋಣ ಚಾನ್ಸ್ ಇತ್ತು ಸೊ ಉಪ್ಪು ಕಮ್ಮಿ ಆದ ಬುಕ್ಕ ನಮಗೆ ಸರಿ ಮಲ್ಕೊಳ್ಳಿ ಅಂದರೆ 90% ಅಡಿಗೆದು ನಮಗೆ ಉಪ್ಪು ಬಾಡು ಸರಿ ಮಲ್ಕೊಳ್ಳೋ ಚಾನ್ಸ್ ಇತ್ತು ಸೊ ಅದಕ್ಕೆ ಉಪ್ಪು ಜಾಸ್ತಿ ಪಾಡುತ್ತೆ ಸ್ವಲ್ಪ ತೂದು ಪಾಡ್ದ ಅಂತೇನು ಆ ಥರ ಉಪ್ಪು ರುಚಿಗೆ ತಕ್ಕ ಪಾಡು ಅಂತ ಬುಕ್ಕ ಬೋಡಂಡು ಲಾಸ್ಟಿಗೆ ರೈಸ್ ಪಾಡಿ ಬುಕ್ಕ ನಮಗೆ ಪಾಡೋದು ಎಂಕುಲ್ನ ಚಿತ್ರಾನ್ನದ ಗೊಜ್ಜು ರೆಡಿ ಆತಂಡು ನನಗೆ ರೈಸ್ ಆ್ಯಡ್ ಮಲ್ತಂಡ ಅಂಡು ಉಪ್ಪು ನಿಂಚ ಮಲ್ಪುನು ಅಂಡ ಕುಕ್ಕರ್ದೊಲ ಈ ಪಾತ್ರ ದೀದು ಮಲ್ಪುನು ನಮ್ಮ ಇದೀಗ ನಮ್ಮ ಅಂಚನೆ ಮಲ್ತಂದಾಗ ಹಾಕುನು ಅಂಡ ಮುದ್ದೆ ಹಾಕುನ ಚಾನ್ಸಸ್ ಇತ್ತು ಡೈರೆಕ್ಟ್ ಕುಕ್ಕರ್ಗೆ ಪಾಡು ಮಲ್ತಂಡ ಕುತ್ತುಜಿ ನಾಲ್ಕದಾಲ ಇತ್ತು ಯಾನ್ ಮಲ್ತಂಡ ಮುದ್ದೆನೆ ಹಾಕಿನ ಒಂಜಿ ತಗೋಕಂಡ ಕುಕ್ಕರ್ ವಿಸಿಲ್ ಪೋಯ್ಬೇಕ ನನಗೆ ಓಪನ್ ಮಲ್ತದಿಲ್ಲ ಯಾನು ಮಲ್ದು ಓಡ್ತೀನಿ ನನಗೆ ವೀಡಿಯೋ ಮಲ್ಪ ಗರಿಬ್ರಿ ಮರತ್ತಂಡು ಲೇಬಂಡ ಅವೇನು ಚೂರು ಗಾಳಿ ಆಡಿಂದ ಅವು ಅಂತ ಏನು ಚಪ್ಪೆ ಅದು ಒಂದು ಉದು ತಿಕ್ಕೊಂಡು ನಮಗೆ ಇದರ ಬೆಚ್ಚನ ಆಯ್ತಾ ಮಿಕ್ಸ್ ಮಾಡ್ತಿಂದ ಉಂದುಲ ಮುದ್ದೆ ಚಿತ್ರಾನ್ನ ನಮಗೆ ಮುದ್ದೆ ಹಾಕಿನ ಚಾನ್ಸಸ್ ತಿಕ್ಕೊಂಡು ಉದು ತಿಕ್ಕುಜಿ
ಸೊ ವಿಸಿಲ್ ಪೋಯ್ಸ್ ಆಗ್ತದೆ ಆಯ್ತಾ ಬಾಯಿ ಓಪನ್ ಮಾಡ್ತದೆ ಅಂತ ಗಾಳಿ ಪೋಪಿ ಲೆಕ್ಕ ದಿಲಿ ಸೊ ಇದು ಉಂಡು ಇತ್ತೆ ಮಿಕ್ಸ್ ಮಾಡ್ಕೊಂಡಾಗ ಬೆಚ್ಚಾಗ ಬೊಕ್ಕಲ ಮುದ್ದೆ ಹಾಕೋ ಚಾನ್ಸಸ್ ಇತ್ತು ಮತ್ತೆ ನಾನು ಎಂಕ್ಲ ನನ್ನ ಹಸ್ಬೆಂಡಿಗೆ ತಿಂತಡೆ ನಮಗೆ ತಿನ್ವಿ ಕೋಡೆ ಪಲಾವ್ ಮಾಡಿತ್ತೆ ಶೋಕ ಆದಿತ್ತುಂಡು ತಿಂತೆ ಅವೆನ್ನೆ ತಿಂತೆ ಯಾನ ಇದೆಲ್ಲ ಬೇಗ ಮಾಡ್ಕೊಡವ ನಿನ್ನೆ ಬಟ್ ಖಾರ ಆದಿದ್ದೆ ಅಂದು ಚಕ್ಕ ಚಕ್ಕ ಅದು ಲಾಯ್ಕ್ ಆದಿತ್ತು ಮಧ್ಯಾಹ್ನ ಅವೆನ್ನೆ ತಿಂತೆ ಇದರ ತಿನ್ನುವೆ ಗೊತ್ತಜ್ಜಿ ಖಾರ ಇಂಚ ತಿನ್ನುಂದು ಸೊ ರೈಸ್ ಪಾರದೆ ಮಿಕ್ಸ್ ಮಾಡ್ಕೊಡ ಇತ್ತೆ ತೂ ಬೊಂಡ ಲೋ ಫ್ಲೇಮ್ ದಿವಲಿ ನಾನು ಆಫ್ ಮಾಡಿದೆ ಬೊಕ್ಕ ಕೂಡ ಕರೆಕ್ಟ್ ಮಿಕ್ಸ್ ಮಾಡಿ ಬೊಕ್ಕ ಪಾಡು ತೂ ಚಾ ಮಾಡ್ತೇನೆ ನಾನು ಸ್ವಲ್ಪ ಒಂದು ಲೆಮನ್ ಲಾಸ್ಟಿಗೆ ಪಾಡಿದೆ ಯಾಕಂಡ ಅವು ಹಿಂಗೆ ಇತ್ತೇನೆ ಒಗ್ಗರಣೆಗೆ ಪಾಡಿಂದ ಅವು ಬಾಗಿದ ಪೂರ ಹೋಯ್ತು ಒಂದು ನೀರುಳ್ಳಿ ಅವಂತ ಹೋಯ್ತು ಹೆಂಗಂದ್ರೆ ಹಿಂಗೆ ರೈಸಿಗೆ ಡೈರೆಕ್ಟ್ ರೈಸಿಗೆ ಬಿಡ್ಬಿಡು ಸೊ ಲಾಸ್ಟಿಗೆ ಮಾಡಿದೆ ಇತ್ತೆ ಲಿಂಬು ಲೆಮನ್ ಕುಂಕೊಂಡಿಲ್ಲ ಕೊತ್ತಂಬರಿ ಸೊಪ್ಪು ಸೊ ಇಂಚನೆ ಸಿಂಪಲ್ ಅದು ಚಿತ್ರಾನ್ನ ಮಾಡ್ಕೊಳ ರೆಸಿಪಿ ಕೊಟ್ಟೆ ಗೊತ್ತಿಪ್ಪು ಹೆಚ್ಚಿನಾಗಲು ನಾರ್ಮಲ್ ಅದು ಚಿತ್ರಾನ್ನ ಇಪ್ಪಣ್ಣ ಒಂದೇ ಟೈಪ್ ಮಾಡ್ತೀವಿ ಬಟ್ ಒಂದು ಏನು ಮಾಡ್ಕೊಳವೇ ಸೊ ಈ ವೇ ನಿಗಲಿಗೆ ಇಷ್ಟ ಅನ್ಬಿಟ್ಟು ಟ್ರೈ ಮಾಡ್ಕೊಳ್ಳಿ ನೆಕ್ಸ್ಟ್ ಏನು ಗೊಜ್ಜದ ಅವರು ಟ್ರೈ ಮಾಡ್ತೀವಿ ಎಂಚಂದು ಅವೇ ತಾರಾಯಿ ಬೊಕ್ಕ ಕಾಯಿ ಮುಂಚಿ ಪುರ ಆರೈತದು ಕೆಲವು ಪುರ ಅವೇ ಪಾಡು ಮಾಡ್ತೀವಿ ಅವಳ ಟೇಸ್ಟ್ ಹಾಕೊಂಡು ಸೊ ಅವೇನು ನೆಕ್ಸ್ಟ್ ನೀವು ಟ್ರೈ ಮಾಡ್ತೇವೆ ಸೊ ಇನ್ನೇನು ಒಂದು ಸಿಂಪಲ್ ಚಿತ್ರಾನ್ನ ರೆಸಿಪಿ ಉದುರು ಆತಂಡು ಅಲ್ಲ ಒಂದು ಮುದ್ದೆ ಮುದ್ದೆ ಹತ್ತಜಿ ಮುದ್ದೆ ಆಗೊಂದು ಏನಿದೆ ಪಣೆ ನಾನು ಕುಕ್ಕರ್ದ ಒಂದು ಓಪನ್ ಮಾಡಿ ಇದ್ದಿದ್ದು ಸೊ ಅಂಚ ಚಿತ್ರಾನ್ನ ಆತಂಡು ಆಯ್ತು ಟೇಸ್ಟ್ ಮಾಡ್ಬೋದ ಉಪ್ಪು ಸರಿ ಹಾಕೊಂಡು ನಾನೊಂದು ಕೊಡೋರು ಉಪ್ಪು ಬಾಳುಡಾವ ಅಂದೇನೆ ಬಟ್ ಇಜ್ಜಿ ಉಪ್ಪು ಸರಿ ಹಾಕಿದ್ದು ಓಕೆ ನಮ್ಮ ಜಾಸ್ತಿ ಮಿಕ್ಸ್ ಮಾಡ್ತು ನಾವು ಮುದ್ದೆನೇ ಹಾಕೊಂಡು ಸೊ ನಿಗಲೆ ಗೋಡಾಂಡ ಮೊಸರು ಬಜ್ಜಿ ಮಲ್ತುಬಲಿ ಬಟ್ ಒಂದು ಏನಂತೀರಿ ಕಚಂಬರ್ ಅಂದ್ರೆ ಪಲಾವ್ ಕೊರಕರತ್ತ ಮೊಸರು ಬಜ್ಜಿ ಸಲಾಡ್ ಮಲ್ತನಲ್ಲಿ ಎನ್ನ ಮಾಮಿ ಮಲ್ಪೀರು ನಾರಾಯಣ ಮಾಮಿ ಮಲ್ಪೀರು ಬಟ್ ಮೂಲೆಯನ್ನು ಮಲ್ಪೋತಿದ್ದೆ ಪಂಡ ಹಸ್ಬೆಂಡ್ದು ಆತ ಟೇಸ್ಟ್ ಆಡ್ತಲ್ಲ ಪಾಡೋನ ಜೀರು ಸೊ ಮೊಸರು ಬೋಂಡ ಪಾಡು ತಿನ್ನೋಲ್ಲ ತೊಟ್ಟಿಗೂ ಸೊ ಒಂದೇನ ಸಿಂಪಲ್ ಆದ ಚಿತ್ರಾನ್ನ ರೆಸಿಪಿ ತುಲೆ ನಿಗೊಂದು ಸಜೆಷನ್ ಏನು ಕೊರಲೆ ಇಂಚಿನ ಬ್ಲಾಗ್ ಮಲ್ಪೋಲಿ ಇಲ್ಲಡಿದ್ದು ಓಕೆ ಈ ಥರ ಬ್ಲಾಗ್ ಮಲ್ಪೋಲಿ ಅಂಚ ನಾನು ಸಾರಿ ಕಲೆಕ್ಷನ್ ಮಾಡಿದ್ದೆ ಸೊ ನೆಕ್ಸ್ಟ್ ತುಕ್ಕ ಅದಂಡ ಎಂಟು ಐಡಿಯಾ ಬತ್ತಿನೇನ ಮಾಡ್ತೇವೆ ನಿಗುಲ್ಲ ಸಜೆಷನ್ ಇತ್ತು ಅವೆಲ್ಲ ನಾನು ಟ್ರೈ ಮಾಡ್ತೇವೆ ಅಂಚ ಅದು ನಾನು ವೀಡಿಯೋ ಏನು ಮಾಡ್ತೊಂದಿಲ್ಲೆ ಸೊ ಈ ವಿಡಿಯೋ ಇಷ್ಟ ಅಂಡ ವಿಡಿಯೋ ಬಂದು ಲೈಕ್ ಕೊರಲಿ ಏರಿಗಿಂಚಿನ ಸಿಂಪಲ್ ರೆಸಿಪಿ ಇಷ್ಟ ಇಪ್ಪುಂಡು ಅಗಲೇ ಶೇರ್ ಮಾಡ್ಕೊಳ್ಳಿ ಏನು ಕೊಡ್ಬರ್ತೆ ಬಾಯ್.